ಹಾಯ್ ಫ್ರೆಂಡ್ಸ್ ಮಾತೆರೆಗ್ಲ ನಿಕ್ಲ ಅನುಪಮ ಮಲ್ಪನ ಆರ್ತಿ ಬಿತ್ತಿದ ಸೊಲ್ಮೇಲು ಎಂಚೊಲ್ಲರ್ ಮಾತೆರ್ಲ ಇನಿ ಅನೊಂಜಿ ಪೊಸತೊಂಜಿ ವ್ಲಾಗ್ ಬೈದ ಇನಿತ ವ್ಲಾಗ್ ಉಡೆ ನಿಕ್ಲಿಗೆ ಅಟಿಲ್ದ ಕೊನೆಡ ಹೆಲ್ಪ್ ಆಪಿನ ಟ್ರಿಕ್ಸ್ನ ಪನೊಂದುಲ್ಲೆ ಒಂದೇನೋ ನಿಕ್ಲು ಮಲ್ತುತುಲೆ ಟ್ರೈ ಮಲ್ತುಲೆ ನಿಕ್ಲೆ ಖುಷಿ ಆಪುಂಡು ಖುಷಿ ಆಂಡದಾದ ಮಲ್ಪಡೊಂದು ಗೊತ್ತುಂಡತೆ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ಲೆ ಪೂರೇರಿಕ್ಲ ಒಂದೇನು ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಈ ಟಿಪ್ಸನ್ ಪೂರ ಯಾನ್ಲ ಅಟಿಲ್ದ ಕೊನೆಡು ಯೂಸ್ ಮಲ್ಪೆ ಅಂಚಾದು ನಿಕ್ಲಿಗ್ಲ ಗೊತ್ತಾವಡೊಂದು ಯಾನೊಂದೇನು ತೂಪ ಒಂದಲ್ಲೇ ಇತ್ತಿದಾದ ಪೂರ ಟಿಪ್ಸ್ ಪನ್ಪೆಂದು ಬಲೆ ತೂಕ ಇತ್ತೆ ಎಂಕಲು ಫಸ್ಟ್ ಟಿಪ್ ತುಕ ಮಾತೆರ್ನಲ್ಲ ಇಲ್ಲಡೊಂಜಿ ಕುಕ್ಕರ್ ಉಪ್ಪುಂಡು ಕುಕ್ಕರ್ಡ್ ಬೇಯ್ಪಾದ್ ಅವು ಅಡಿ ಪೂರ ಮಂಜಲ್ ಆದುಪ್ಪುಂಡು ಐಕ್ ದಾದ ಮಲ್ಪುಂಡು ಒಂದು ಪನೊಂದುಲ್ಲೆ ಫಸ್ಟ್ಗೆ ನಿಕಲು 1 ಸ್ಪೂನ್ ದಾತು ಉಪ್ಪು ಪಾಡ್ಲೆ ಪೊಡಿ ಉಪ್ಪುನು ಪಾಡೋಡು ಓಲ್ ಮಂಜಲ್ ಆತುಂಟುಲೆ ಅವಲೇ ಪಾಡ್ಲೆ ಬೊಕ್ಕ ಐಕ್ ಒಂಚೂರು 1 ಸ್ಪೂನ್ ದಾತು ಬೇಕಿಂಗ್ ಪೌಡರ್ ಇತ್ತಂಡ ಅವೆನ್ಲ ಮಂಜಲ್ ಓಲೋಲ ಆತುಂಡ ಅವಳು ಪೂರ ಪಾಡ್ಲೆ ಬೇಕಿಂಗ್ ಪೌಡರ್ ಪೂರ ಪಾಡಿದಾಯ್ ಬೊಕ್ಕ ನೆಕ್ ಒಂಚೂರು ಲಿಕ್ವಿಡ್ ಡಿಶ್ ವಾಷರ್ ಇತ್ತಂಡ ಅವೆನ್ಲ ಒಂಜಿ ಸ್ಪೂನ್ ದಾತು ಪಾಡ್ಲೆ ಅವು ದೆಕ್ಕುನೇತೆ ಸೋಪ್ ತಲೆಕ ಉಪ್ಪುಂಡು ಪಾಡ್ದಾಯ್ ಬೊಕ್ಕ ಐತ ಮಿತ್ತ ನಿಕಲು ಟಿಶ್ಯೂ ಪೇಪರ್ ಇತ್ತಂಡ ಅವೆನ ಒಂಜಿ ಟಿಶ್ಯೂ ಪೇಪರ್ನ ಬುಡ್ಪಾದು ಐತ ಮಿತ್ತೆಡ್ಡೆ ಪಾಡ್ಲೆ ಪಾಡ್ದೊಂಜಿ 5 ನಿಮಿಷ ಅಂಚೆನೆ ಬುಡ್ಲೆ ಬೊಕ್ಕ ಐತ ಮಿತ್ತು ಒಂಚೂರು 1 ಸ್ಪೂನ್ ದಾತು ವಿನೆಗರ್ ಪಾಡುಡು ವಿನೆಗರ್ ಪಾಡ್ದು 1 ನಿಮಿಷ ಅಂಚೆನೆ ಬುಡ್ಲೆ ಬೊಕ್ಕ ಆ ಟಿಶ್ಯೂ ಪೇಪರ್ಡೆ ಪೂರೆಲ್ಲ ಒಚ್ಚೋಡು ಓಲೋಲು ಕಪ್ಪಾತುಂಟುಲೆ ಅವಳು ಪೂರ ಒಚ್ಚಲೆ ಯಾನೆಂಚ ಒಚ್ಚೊಂದುಲೆ ಗೊತ್ತುಂಡತೆ ಮಿತ್ತು ಪೂರ ಓಲೋಲು ಕಪ್ಪಾತುಂಟುಲೆ ಅವಳು ಪೂರ ಸರಿ ತಿಕ್ಕೋಡು ಆಯ್ತು ಬೊಕ್ಕ ನಿಕಲು ಎಂಚ ಬಾಜನ ದೆಕ್ಕಿರ್ತುಲೆ ಅಂಚನೆ ಬಾಜನ ದೆಕ್ಕಂಡ ಆಂಡ್ ಸೋಪ್ ಪಾಡ್ದ ದೆಕ್ಕಂಡ ಕ್ಲೀನ್ ಆಪುಂಡು ತೂಲೆ ಏತ್ ಪೊರ್ಲ ಎನ್ನ ಕುಕ್ಕರ್ ಉಲೈಲ ತೂಲಿ ನಿಕಲು ಸೈಡ್ ಪೂರ ಮಂಜಲ್ ಆದಿತ್ತಂಡು ತುಲೆ ಒಂದು ಇತ್ತೆ ಆ್ಯನ್ ಉಲೈಡ್ ಕೈತಳ್ಳೆ ತುಪ್ಪ ಒಂದುಲ್ಲೆ ಏತ್ ಕ್ಲೀನ್ ಆತಂಡು ಇತ್ತೆ ಎಂಕಲು ಸೆಕೆಂಡ್ ಟಿಪ್ಸ್ ತೂಕ ಮಾತೇರ್ನ ಇಲ್ಲಡ್ಲ ವೇಸ್ಟ್ ಬ್ಯಾಗ್ಸ್ ಉಪ್ಪುಂಡು ಒಂದು ಕಜಾವು ಪಾಡ್ನ ಬ್ಯಾಗ್ ಅವು ಓಲೋಲು ಉಪ್ಪುಂಡು ಪಕ್ಕ ನಾಡ್ನಾಗ ತಿಕ್ಕುಜಿ ಐಕೊಂಜಿ ಟ್ರಿಕ್ಸ್ ಒಂದು ಮಾತೆರ್ನಲ್ಲೆಲ್ಲಡು ಸ್ವೀಟ್ಸ್ ಬಾಕ್ಸ್ ಉಪ್ಪುಂಡು ರಟ್ಟದ ಸ್ವೀಟ್ ಬಾಕ್ಸ್ ಉಂಡತೆ ಅವಿನ ದೆತೊನ್ಲೆ ಐತ ಉಲೈ ಎಂಚದಿ ಉಲಿಂಡು ಯಾನ್ ತುಪ್ಪ ಒಂದುಲ್ಲೆ ಫಸ್ಟ್ ನಿಕಲೊಂಜಿ ಸ್ವೀಟ್ ಬಾಕ್ಸ್ ದೆತೊನ್ಲೆ ಐಕ್ ಮಧ್ಯೋಡೆ ಒಂಜಿ ಕಟ್ ಮಲ್ಪೊಡು ಕತ್ತೆರಿಜಿಂಡ ಚೂರಿಡಂಡಲ ಅವು ಕಟ್ ಹಾಪುಂಡು ಆರಾಮಡೆ ಕಟ್ ಹಾಪುಂಡು ಪಂಡ ಅವು ರಟ್ ತುಲೆ ಅಂಚಾದ ಕಟ್ ಮಲ್ತದ ಆಯ್ ಬೊಕ್ಕ ಅವೆನ ಅವಳೆ ಒಂಚೂರು ಬೆಂಡ್ ಮಲ್ಪ್ಲೆ ಇತ್ತೆ ಪ್ಲಾಸ್ಟಿಕ್ ರೋಲ್ದ ಒಂಜಿ ಕೊಡಿನ ಆ ಕಟ್ ಮಲ್ತಿನ ಉಲ ಇಡ್ದು ಕನೋಡು ನಿಕುಲು ಪಂಡ ದೆಪ್ಪೆರೆ ಸುಲಭ ಆಪುಂಡು ಏಪಲ್ಲ ಅವು ಅಂಚೆನೆ ಉಪ್ಪುಂಡು ಯಾನೆಂಚ ಮಲ್ತೊಂದುಲೆ ಅಂಚೆನೆ ನಿಕುಲ್ಲ ಮಲ್ಪ್ಲೆ ತುಲೆ ಅವು ಒಯ್ಪೆರೆ ಸುಲಭ ಆಪುಂಡು ನಿಕಲಿಗೆ ಎತ್ಪೋಡು ಪ್ಲಾಸ್ಟಿಕ್ದ ತೊಟ್ಟೆ ಅವೆನು ಕಟ್ ಮಲ್ತದ್ದು ದೆತೊನಲ್ಲಿ ಆರಾಮಡೆ ಅವಲೆ ಉಪ್ಪುಂಡು ನಾಡ್ರೆಲ್ಲ ಉಪ್ಪುಜಿ ಬಾಕ್ಸ್ ಎಂಚಲ ಎದುರುಡೆ ತೋಜುಂಡು ಅವಲೆ ದೆತ್ತದು ಕಟ್ ಮಲ್ತದ್ದು ಕಜಾವದ ಡಬ್ಬಿಗೆ ಪಾಡ್ನ ಅಂಡ್ ಸ್ವೀಟ್ಸ್ ಬಾಕ್ಸ್ ಅಂದು ತೋಜುಂಡು ಪಂಡ ಅಂಡ ನಿಕಲು ಐತ ಮಿತ್ತು ಇಂಚಿಂದ ಪೇಪರ್ಡು ಒಂಜಿ ಕವರ್ ಮಲ್ತಂಡ ಎಡ್ಡೆ ಬಾಕ್ಸ್ ಲೆಕ್ಕ ತೋಜುಂಡು ಬೊಡ್ಚಂಡ ಇಂಚಿನೇ ಯೂಸ್ ಮಲ್ಪ್ಲೆ ಮಸ್ತ್ ಎಡ್ಡೆ ಹಾಪುಂಡು ಯಾನ್ ಇಲ್ಲಡ್ ಮಲ್ತೊಂದೆ ಉಪ್ಪು ಏಪಲ ಇತ್ತೆ ಮುಜಿನೇತ ಟಿಪ್ ತೂಕ ನಿಕಲು ಮಾಲ್ಗೆ ಪೋಪರು ಇಜಿನ ಅಂಗಡಿಗೆ ಪೋಂಡಲ ದಾದಾಂಡಲ ಒಂಜಿ ಸಾಮಾನ್ ದೆತೊಂಡ ಐತ ಪಿರವುಡ್ ಪೂರ ಎಕ್ಸ್ಪೈರಿ ಡೇಟ್ ಪೂರ ಬರೆದುಪ್ಪುವೆರು ಅವೆನ್ ತೂಯರೆ ಆಪುಜಿ ಪಂಡ ಎಲ್ಲೆಲ್ಲಿ ಅಕ್ಷರೋಡು ಬರೆಪೇರು ಅವೆನು ಕನ್ನಡಕ ಪಾಂಡಲ ತೋಜ್ಯವು ಐಕ್ ದಾದ ಮಲ್ಪುಡೊಂದು ಯಾನು ಪನ್ಪೆ ಈ ಟಿಪ್ಸನ್ನು ಯೂಸ್ ಮಲ್ಪಲೆ ಸೂಪರ್ ಉಂಡೊಂದು ಮಸ್ತ್ ಹೆಲ್ಪ್ಲ ಆಪುಂಡು ದಾದೆ ಗೊತ್ತುಂಡೆ ನಿಗಲ್ನ ಮೊಬೈಲ್ಲೆ ಐತ ಒಂಜಿ ಫೋಟೋ ದೆಪ್ಲೆ ಫೋಟೋ ದೆತ್ತಿದಾಯ್ ಬೊಕ್ಕ ಅವೆನ ಮೊಬೈಲ್ಲೆ ಮಲ್ಲ ಮಲ್ತು ತೂಲೆ ನಿಕ್ಲೆಗೆ ಗೊತ್ತಾಪುಂಡು ಏತು ಫುಲ್ ತುಲೆ ಇಂಚ ಮಲ್ಲ ಮಲ್ತು ತೂಲೆ ಪೂರ ತೋಜುಂಡು ಏತ್ ದಾದ ಬರಿತೇರು ಎಕ್ಸ್ಪೈರಿ ಡೇಟ್ ಪೂರ ಒಂದು ಮಸ್ತ್ ಈಸಿ ಆರಾಮಡೆ ಪೂರೆಲ್ಲ ಓದೊಲಿ ಒಂದೇನವರ ಟ್ರೈ ಮಲ್ತೂಲೆ ಮಸ್ತ್ ಯೂಸ್ ಆಪುಂಡೊಂದು ಕೆಲವೊಂದು ಸರಿ ರೆಸಿಪಿ ಪೂರ ಬರೆಪೇರು ಎಲ್ಲೆಲ್ಲಿ ಅಕ್ಷರೋಡು ಅವೆಲ್ಲ ತುಯರೆ ಇಂಚ ಮಲ್ಪೊಲಿ ನಿಕುಲು ಒಂದೇನವರ ಟ್ರೈ ಮಲ್ಪಲೆ ಎಂಚಂಡಂದು ಕಮೆಂಟ್ ಪಾಡ್ಲೆ ಇತ್ತೆ ಎಂಕಲು ನಾಲ್ನೇತ ಟಿಪ್ಸ್ ಪೋಯಿ ತುಲೆ ಒಂಜಿ ದಕ್ಕುನ ಕಪ್ ಐಟ್ಯಾನು ರಬ್ಬರ್ ಬ್ಯಾಂಡ್ಸ್ ಪೂರ ಪಾಡೊಂದು ಉಪ್ಪು ಏಪಲ್ಲ ತೂಲಿ ನಿಕುಲು ಅಟಿಲ್ದ ಕೊನೆಡು ಒಂದು ಬೋರ್ಡ್ ಹಾಪುಂಡು ಅಂಚಾದ ರಬ್ಬರ್ ಬ್ಯಾಂಡ್ಸ್ ಪಿನ್ಸ್ ಪೂರ ಈ ಬಾಕ್ಸ್ಡ್ ಈ ಗ್ಲಾಸ್ ಡ್ಯಾನ್ ಪಾಡು ತುಪ್ಪೆ ಇತ್ತೆ ರಬ್ಬರ್ ಬ್ಯಾಂಡ್ ಪಾಡ್ನ ಅವು ಅಂಟುನು ಒಂಜಿ ತಿಂಗುಲ ನಗನೆ
ಪೂರ ಕೈಟ್ ಪೂರ ಅಂಟದು ಗಲೀಜಾಪುಂಡವು ಐಕ್ ದಾದ ಮಲ್ಪೊಡು ಟಿಪ್ಸ್ ಪನ್ಪೆಯನ. ಕೆಲವರಿಗೆ ಒಂದು ಟಿಪ್ಸ್ ಗೊತ್ತುಪ್ಪು ಪಂಡ ಕೈಟ್ ಈ ರಬ್ಬರ್ ಬ್ಯಾಂಡ್ ಪೂರ ಕಂತಿ ಪೆಟ್ಟಿಗೆ ಪಾಡ್ಲೆ ಪಾಡಿ ಬೊಕ್ಕ ಕೈಟ್ ಇಜ್ಜಿನ ತೊಟ್ಟೆ ರಂಡಲ ಪಾಡೊಲಿ ಪಾಡಿ ಬೊಕ್ಕ ನಿಕಲು ನೆಕ್ಕೆ ಟ್ಯಾಲ್ಕಮ್ ಪೌಡರ್ ಇಜ್ಜಿಂಡ ಒವ್ವಂಡಲ ಮೊನೆ ಪಾಡುನ ಪೌಡರ್ ಇತ್ತಂಡ ಅವೇನು ಇಂಚ ಪಾಡೋಡು ಪೂರ ರಬ್ಬರ್ ಬ್ಯಾಂಡ್ಲ ಐಟ್ ಮುರ್ಕಾವಡು ಪೂರ ಕವರ್ ಆವಡು ಪೌಡರ್ ಪೂರ ಬೊಕ್ಕ ಅವೇನು ನಿಕಲು ಗ್ಲಾಸ್ ಡೇ ಪಾಡ್ದಿಂಡಲ 1 ವರ್ಷಲ ದಾಲ ಆಪುಜಿ ಅಂಟುನಲ ಇಜ್ಜಿ ದಾರ ಇಜ್ಜಿ ಅವೇನು ಎಡ್ಡೆಡೆ ಯೂಸ್ ಮಲ್ಪೊಲಿ. ಒಂದು ಎಲ್ಲೆಲ್ಲಿಯ ಟಿಪ್ಸ್ ಪಂಡ ಮಸ್ತ್ ಯೂಸ್ ಆಪುಂಡು ಅಟಿಲ್ದ ಕೊನೆಗೆ ಅಂಚಾದಿ ಅನ್ಪನೊಂದುಲ್ಲೆ ಒಂದೇನು ನಿಕಲ್ಲ ಮಲ್ಪಲೆ ಟ್ರೈ ಮಲ್ಪಲೆ. ಅಂಚೆನೈತೆ ನೆಕ್ಸ್ಟ್ ಟಿಪ್ಸ್ಗೆ ಪೋಯಿ ಒಂದು ರಂಗೋಲಿ ಪೌಡರ್ ಮೂಲು ಯಾನಿತ ಮೈಸೂರು ಉಪ್ಪುನೇಟ್ ಅವ್ಲು ಮಸ್ತ್ ರಂಗೋಲಿ ಪಾಡುವೆರು ಅಂಡ ಇಂಕ್ ಪಾಡ್ರೆ ಪರ್ಪುಜಿ ಕೈಟ್ ಐಕ್ ಒಂಜಿ ಯಾನೇ ಐಡಿಯಾ ಮಲ್ತೊಂದೆ ದಾದ ಗೊತ್ತುಂಡೆ ಫೆವಿಕಾಲ್ದ ಬಾಟ್ಲ್ ಉಂಡು ತುಲೆ ಐಕ್ ಈ ಪೌಡರ್ನ ಪೂರ ಜಿಂಜವನು ಆರಾಮಡೆ ಅವು ಕುಲುಂಡು ಫುಲ್ ಬಾಟಲ್ ಹಾಪುಂಡು ಆರಾಮಡೆ ರಂಗೋಲಿ ಪಾಡೋಲಿ ಯಾನಿಕ್ಲಿಗೆ ಅವೇನು ತೂಪಾವೆ ಒಂದು ಫೆವಿಕಾಲ್ದ ಖಾಲಿ ಬಾಟಲ್ ಅವೇನು ನುಂಗಾದೆ ಅನ್ನು ಪೊಡಿ ಪಾಡ್ತೀನಿ ಅಂಚೆನೆ ಪಾಡೋಚಿ ಅವಲೇ ಅಂಟಾದು ಬೊಕ್ಕ ನುಂಗಾದ ಪೊಡಿನ ಪಾಡ್ಲೆ ಒಂದೊಂದರ ಟ್ರೈ ಮಲ್ಪಲೆ ಯಾನಿಂಚೆನೆ ಪಾಡು ನಿತ್ತೆ ಎಡ್ಡೆ ಹಾಪುಂಡು ಪಾಡ್ರೆಲ್ಲ ಪಾಡ್ದು ಎಡ್ಡೆ ರಂಗೋಲಿ ಪಾಡ್ರೆಲ್ಲ ಬರ್ಪುಂಡು. ಐನ್ ಟಿಪ್ಸ್ನೆಲ್ಲ ತೂಯರತ್ತ ನಿಕಲು ಎಂಚಾಂಡಂದು ಇಂಕ್ ಕಮೆಂಟ್ ಬಾಕ್ಸ್ಡ್ ಪಾಡ್ಲೆ ಅಂಚೆನೆ ಲೈಕ್ ಕೊರ್ಲೆ ಪೂರೇರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ ನಿಕ್ಲಿಗೆ ಒಂದು ಇಷ್ಟ ಅದು ಪೂ ಪಂಡದೆ ಎನ್ನೊಂದು ವ್ಯಾನ ಒಂದು ಎಲ್ಲೆಲ್ಲಿಯ ಟಿಪ್ಸ್ ಆಂಡಲ ಅಟಿಲ್ ತಕ್ಕೊಂಡಿಡು ಮಸ್ತ್ ಯೂಸ್ ಆಪುಂಡು ಒಂದೇನು ನಿಕಲು ತರೆಟ್ ತಿದ್ದು ಅಟಿಲ್ ಮಲ್ಪಲೆ ಬೇಗ ಅಟಿಲ್ ಆಪುಂಡು ಬೊಕ್ಕ ಕ್ಲೀನ್ ಲವ್ ಪುಂಡು ಅಟಿಲ್ ತಕ್ಕೊಣೆ ಯಾನು ಪಂತಿನ ಪೂರ ಟಿಪ್ಸ್ಲ ಅಂಚೆನೆ ಉಂಡು ಪಂಡ ಯಾನು ಮಲ್ತು ತೂದೆ ನಿಕ್ಲಿಗೆ ಪನೊಂದುಲ್ಲೆ ಅಂಚೆನೆ ಎನ್ನ ರಂಗೋಲಿಲ ಎಂಚಾಂಡಂದು ಕಮೆಂಟ್ ಬಾಕ್ಸ್ಡ್ ಪಾಡ್ಲೆ. ಈ ವ್ಲೋಗು ನಾನು ಇಡೇನೆ ಮುಗಿಪಾವೆ ಕೊಡೊಂಜಿ ಪೊಸತ್ತೊಂಜಿ ವ್ಲೋಗ್ಡು ನಿಕ್ಲೆ ಅಂತಿಕ್ವೆ ಪುರ್ಸೊತ್ ಮಲ್ತು ನೆಕ್ ಮಸ್ತ್ ಥ್ಯಾಂಕ್ಸ್ ಸೋಲ್ ಮೇಲು.